ಅತ್ತನ ಯಾವ O T T T ಏತ್ ಐವನ ಅಜ್ಪನ ದಿನದ ಇತ್ತೇನೆ ಐದು ಒಕ್ಕ ಅಕ್ಲೇನು ಈ ಓಡೆಲ್ಲ ಬಿಡ್ತುಚಿ ಒಂಜಿ ಇಲ್ಲಡೆ ಸಮಾತ ಒಂಜಿ ಟಚ್ ಇಜ್ಜ ದಿನ ಸಂಪರ್ಕನೇ ಇಜ್ಜಿಂದಂಡ ಆ ವ್ಯಕ್ತಿಗೆ ಐದು ಒಕ್ಕ ಡೈರೆಕ್ಟ್ ಆದ ಬಿಗ್ ಬಾಸ್ದ ಒಂದೇ ವೇದಿಕೆ ಟಿ ವಿದ ಶೋಗೆ ಬರ್ತೀರಿ. ಸೊ ಈ ಒಂದು ಲೆಕ್ಕ ಪಾಡಲಿ ಅಪ್ಪನ ಇಲ್ಲದಕ್ಕನೆ ಏತ್ ಮಿಸ್ ಮಲ್ದು ಕೊಡು ರೂಪೇಶ್ ಶೆಟ್ರು ಇಲ್ಲ ನಮ್ಮ ಪೇರೆಂಟ್ಸ್ ತಪ್ಪು ಆಪುಂಡು ನಮ್ಮ ಜೋಕ್ಲೇಟ್ ತಪ್ಪು ತಪ್ಪು ನಮ್ಮ ಬೇತೆಕ್ಲೇಡ್ ಎರಡಲ್ಲ ನಮ್ಮ ಸಂಬಂಧಕ್ಲೇಟ್ ತಪ್ಪು ಆಪುಂಡು ಇಲ್ಲಡು ನಮ್ಮ ಒಟ್ಟು ಕೂಡುಗೊಟ್ಟು ಒಟ್ಟಿಗೆ ಒಪ್ಪುನಾಗ ಅಪ್ಪಕಂಡ ಆ ತಪ್ಪು ನಿಕ್ಲು ಮಲ್ಲ ಮಲ್ತು ಅವರು ಬದುಕೇರ ನಿಜ ಗಡಿನಾಡ ಕನ್ನಡಿಗೆ ಆನಂದ್ ಬನ್ಪಿನ ಆತು ಧೈರ್ಯ ಇರಲಿಲ್ಲ ಜಾಡ ಆ ಧೈರ್ಯ ಆರು ಪಂತಿರತ್ತ ಅವು ಗ್ರೇಟ್ ಅವು ದಾನೆ ಅಂಡ ಇಟ್ಟು ತಪ್ಪುಂಡು ಫೋನ್ ಇಜ್ಜಿ ದಾಲ ಜೌದಾಲ ಜಾನ್ ತೂಪಿನ ಹಾಕ್ಲಿಕ್ಕೆ ಅನ್ಪ ಪನ್ಪೆ ನಾಟಕ ಮಲ್ತದ್ದು ಇರೋದು ನಿಕ್ಲು ಖಂಡಿತವಾದ ತೂಲೆ ಬಿಗ್ ಬಾಸ್ ತೂಲೆ ಓಲಿತ್ತಂದಲ್ಲ ರಾತ್ರಿ ಬೋದು ಬಿಗ್ ಬಾಸ್ ತೂಪೇನು ಆ ಕಷ್ಟ ಹೆಂಗೆ ಗೊತ್ತಾವು ನಾಟಕನೇ ಅವು. ಅಣ್ಣ ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲಾರೆ? ಸೂಪರ್. ರೂಪೇಶ್ ಬಿಗ್ ಬಾಸ್ಗೆ ಪೋತಿನ ವಿಷಯ ಇರೆಗ್ ಏಪ ತೆರೀನಿ? ಬಿಗ್ ಬಾಸ್ಗೆ ಯಾರು ಪೋತೇರಂದು ಗೊತ್ತಾಂಡ ಐದು ಒಕ್ಕ ಯಾನು ನಿಜವಾದ ಯಾನು ಒಂಜಿ 2 ವರ್ಷ ಬಿಗ್ ಬಾಸ್ ತೂತಿನ ಇಜ್ಜಿ ದುಂಬು ತೂದಿತ್ತೆ. ರೂಪೇಶ್ ಶೆಟ್ಟಿ ಏಪ ನಮ್ಮ ಒಂಜಿ ತುಳುತ್ತ ಒಂಜಿ ಪ್ರತಿಭೆ ಕನ್ನಡದ ಒಂಜಿ O T T ಪ್ರೋಗ್ರಾಮ್ಗೆ ಪೋತೇರು ನನಗೆ ನಂಗೆ ಭಾರಿ ಖುಷಿ ಆಂಡ್ ತೂಕ ರೂಪೇಶ್ ಶೆಟ್ಟಿನ ಫಾಲೋ ಮಲ್ಪಕ ಬಂದದ್ದು ಯಾನು ಆ ಪ್ರೋಗ್ರಾಮ್ ತೂಯೆ ಓಟದ ಟೈಮ್ ಯಾನು ಕರೆ ಖಂಡಿತ ಡೈಲಿ ಓಟ್ ಮಾಡೋಂತಾರೆ. ಸುರುಡ್ದು ಒಂಜಿ ಪ್ರಶ್ನೆಗೆ ಏನು ಬಂದಾಂಡ ಸುರು ಉಮೇಶ್ ಮಿಜರ್ ರೂಪೇಶ್ ಶೆಟ್ಟಿ ಎದುರೆದುರಾಯಿನಿ ಏಪ ಸುರುತ ಒಂಜಿ ಭೇಟಿ ನೆನಪುಂಡೈರಿ? ರೂಪೇಶ್ ಅಣ್ಣ ನಾನು ತೂಯಿನೇ ಬಲೆ ತಿಳಿಪಾಲೆ ಕಾರ್ಯಕ್ರಮಗಳು ಆ ರೈಟ್ ಆ್ಯಂಕರ್ ಅದು ವರ್ಕ್ ಮಲ್ತೊಂತೀರಿ. ಸೊ ಅಪ್ಪಗ ಎಂಗೆಲ್ಲ ಭೇಟಿ ಅದು. ಎಸ್. ಐದು ಬೊಕ್ಕದ ಬಾಂಧವ್ಯದ ಬಗ್ಗೆ ಐದು ಬೊಕ್ಕಂತೂ ಆರು ಮಸ್ತ್ ಖುಷಿ ಆಯಿರು ಬಣ್ಣಗ ಆರು ಹಾಟ್ಲಿ ಅದು ಭಾರಿ ಬೆಸ್ಟ್ ಜನ ಒಂಜಿ ಭಂಗ ಬರೋಂತೀರಿ ಈ ಸಪೂರ್ ಎತ್ತೀರಿ ಮಾತ್ರ ಆಂಡ ಮಸ್ತ್ ಭಂಗ ಬರೋಂತೀರಿ ದಾದಾನ್ಲ ಏನು ಸಾಧಿಸೋಡು ಬಂಡದು ಅಡೊಂದು ಛಲ ಇತ್ತು ಬೊಕ್ಕ ಒಂಜಿ ಅರ್ನ ಇಂಕ್ಲೇಡ ಪೂರ ಪಾತೇರ್ನಾವಡು ಅತನ ಬಾಕಿದಾಗಲ ಪಾತೇರ್ನಾವಡು ಒಂಜಿ ಬೆಸ್ಟ್ ಹುಡುಗೆ. ಸೊ ಅರ್ನ ಅಂಚ ಬಾಂಧವ್ಯ ಬುಲೆ ಒಂದು ಬೊಕ್ಕ ಎಂಕುಲು ಒಂಜಿ ರಂಗ ರಂಗದ ದಿಬ್ಬನ ಮನ್ಪಿನ ಅಂಚಿನ ಒಂಜಿ ಪಿಕ್ಚರ್ ಎಂಕುಲು ಒಟ್ಟಿಗೆ ಎನ್ನೊಟ್ಟಿಗೆ ಯಾರಲ್ಲ ವರ್ಕ್ ಬಲ್ತೊಂತೀರಿ. ಸೊ ಅಪ್ಪಗ ಜಸ್ಟ್ ಆರ್ ಪದ್ಯದೀಪಿನ ಮಾತ್ರ ಒಂಜಿ ಚಿತ್ರರಂಗವು. ಸೊ ಅಂಚ ಎಂಕಲ್ನ ಒಡನಾಟ ಮುಂದುವರಿ ಒಂದು ಪೋಡು. ಈ ಋತು ಇಲ್ಲಕ್ಕ ರೂಪೇಶ್ ಶೆಟ್ಟಿನ ಒಂಜಿ ಜರ್ನಿ ಪನ್ನಗ ರೂಪೇಶ್ ಅನ್ನೇ ಭಾರಿ ಭಂಗವಾಯ್ತೀರಿ ದಯ ಪನ್ನಗ ಆರು ಒಂಜಿ ಸಿ ಡಿ ಪೂರ ಮಲ್ತೊಂದು ಒಂಜಿ ಆಲ್ಬಮ್ ಸಾಂಗ್ನ ಪೂರ ಮಲ್ತೊಂದು ಐಕ್ಲ ಭಂಗ ಬರೋದು ಏನಾದ್ರು ಪಣೊಂತೀರಿ ಬೊಕ್ಕ ಎಂಕ್ ಕೆಲವು ಪ್ರೋಗ್ರಾಮ್ ಪೂರ ಕೊರೊಂತೀರಿ ಆರು ಆರು ಪ್ರೋಗ್ರಾಮ್ ಅನಿಕೆಲ್ಲ ಭಾರಿ ಶೋಕುಂಡು ಅಲೆ ತೆಲಿಪಲ್ಲದ ಪ್ರೋಗ್ರಾಮ್ ಎಂಗ್ಲ ತೆಲಿಕೆದ ಗೊಂಚಿಲ್ ಪನ್ಪಿನ ಕಾರ್ಯಕ್ರಮ ಎಂಗ್ಲ ಯಾರು ಕೊರೊಂತೀರಿ ಬೊಕ್ಕ ಅರ್ನ ವ್ಯವಹಾರ ಆಡತ್ನ ಪ್ರತಿ ಒಂಜಿ ಎಟ್ಲ ರೂಪೇಶ್ ಶೆಟ್ಟಿ ಅಂತೂ ಪಕ್ಕ ಒಂಜಿ ತುಳುಕು ಬೋಡಾದ ಮಸ್ತ್ ಭಂಗವಾಯ್ದಿನಂತಿನ ಒಂಜಿ ವ್ಯಕ್ತಿ. ಸೊ ಮಸ್ತ್ ಭಂಗವಾಯ್ದೇರು ಎಂಜಿನ ಬಣ್ಣಗ ಈ ಲೆವೆಲ್ಗೆ ಬರೋಡು ಆರು ಮಸ್ತ್ ಭಂಗವಾಯ್ದೇರು. ಸೊ ಅರೆಗೆ ಒಂಜಿ ದೇವೇರು ಎನ್ನಲೆ ಕೊಡು ಒಂಜಿ ಕಣ್ಣು ಬುಲತೇರು ಬಂತ ದಯ ಬಣ್ಣಗ ಗಿರ್ಗೀಟದ ಕಂತಿನ ಒಂಜಿ ಎಡ್ಡ ಪಿಕ್ಚರ್ನ ಕೊರಿಯರು ಅಪ್ರಿಷಿಯೇಟ್ ಆಪುಂಡು ನಿಜ ಭಾರಿ ಖುಷಿ ಆವೊಂದುಂಡು ಅಪ್ರಿಷಿಯೇಟ್ ಮಲ್ಪೇನ. ಎಸ್. ಇತರೆಗ್ ಬಿಗ್ ಬಾಸ್ ಗಾರ್ ಪೋತಿನ ವಿಷಯ ಗೊತ್ತುಂಡು ಒಂದು ಬಂಡರ್ O T T follow ಮಂತದೆ ಖಂಡಿತ ಫಾಲೋ ಮಲ್ದೆ ಒಂಜಿಲ ಮಿಸ್ ಮಲ್ದೆ ಜನ ಅರ್ನ ಎಪಿಸೋಡ್ ಒಂಜಿಲ ಆ ರೀತಿ ಗೊಬ್ಬೊಂದುಪ್ಪುನ ರೀತಿ ಇರೆಗೆ ಎಂಚ ಒಂದುಂಡು ಒರಿ ವೀಕ್ಷಕೆ ಅದು ನಿಜವಾದ ಪಂಡ ಒಂಜಿ ವೀಕ್ಷಕೆ ಅದು ಎಂಕ್ ಖಂಡಿತವಾದ ಮಸ್ತ್ ಖುಷಿ ಆವೊಂದುಂಡು ಯಾನು ಒಂಜಿ ವೇಳೆ ಎಂಕ್ ಇತ್ತೆ ಯಾನು ಯಾನು ಮಾತಿರಲ್ಲ ಒಂಜಿ ಲೆಕ್ಕ ತೂಪೆ ಅಲ್ಪ ಆ ಸ್ಪರ್ಧಿಲೆ ಎಂಕ್ ಎನ್ನ ಪಂಡದ ಉಂಡು ಎನ್ನ ಜನ ಪಂಡಗ ರೂಪೇಶ್ ಅಂತ ನಮ್ಮ ಹುಡುಗಿ ತುಳುತ ಹುಡುಗಿ ಪಂಪಿನ ಒಂಜಿ ಉಂಡು ಆಂಡಲ ಯಾನ್ ತೂಪೆ ಪಂಡಗ ಕಂಪೇರ್ ಮಲ್ಪೆ ಬಾಕಿ ದಾಕ್ಲೇನು ಪೂರ ಐಟ್ ಎಂಕ್ ರೂಪೇಶ್ ಶೆಟ್ರೇನಂತೂ ಜೆನ್ಯೂನ್ ತೋಜೊಂದು ಎಂಕ್ ಪಕ್ಕಾ ತೋಜೊಂದು clean and neat ತೋಜೊಂದು ಐಟ್ ದಾಳ ತಪ್ಪಿಜ್ಜಿ ಸಾನಿಯಾ ರೂಪೇಶ್ ಅವು ಮತ್ತು ಇತ್ತಿನಾನೆ ಅವು ಮತ್ತು ನ್ಯಾಚುರಲ್ ಹೆಂಗೆ ಅನ್ನೋದು ಎತ್ತು ತೂತೆ ಅವು ಮತ್ತು ಮಲ್ಲ ಸಂಗತಿ ಅತ್ತೆ ಎಂಕ್ ನಮ್ಮ ರೂಪೇಶ್ clean and neat ಹುಡುಗಿ. ಸೊ ಒಂಜಿ ಐಟ್ ಆ ಪ್ರೀತಿಲ ಇತ್ತು ಅವೆ ಖುಷಿ ಆತನ ಎಂಕ್ ಐಟ್ ಎಂಕಾರೆ ದೂರ ನಂಚಿನ ದಾಲಜ್ಜಿ ಒಂದು ಪಕ್ಕ. ಎಸ್. ಇರ್ನಲ್ಲ ರೂಪೇಶನಲ್ಲ ಬಾಂಧವ್ಯಡ್ ಜೀವನ ಪರ್ಯಂತ ಒಂಜಿ ಮದಪೆರ ಆವಂದಂಚಿನ ಘಟನೆ ಇತ ರೂಪೇಶ್ ಎಂದು ಬನ್ನಾಗ ಆ ಒಂಜಿ ಘಟನೆ ಫಸ್ಟ್ ಗಿರಿಗೆ ನೆನಪಾಪುನ ಬಂಡ ಎಂಚಿನ ರೂಪೇಶ್ ಯಾನೇನು ಮಾಡ್ರೆ ಬಾಕಿ ತಕ್ಲೆ ಹಿಡ್ದು ಮಾತು ಬೇತೆ ಜನಕ್ಲೇನು ಪತ್ತಂದಾಂಡ ನಮ್ಮ ರೂಪೇಶಿನ ಒಂಜಿ ಆ್ಯಟಿಟ್ಯೂಡ್ ಬೇತಿನವು ಪನ್ನಗ clean and neat ವ್ಯಕ್ತಿ ರೂಪೇಶ್ ಒಂಜಿ ಬೊಕ್ಕ ಒಂಜಿ ಎಂಜಿನ ಪನ್ನಗ ಎಂಕಲ ಬಾಂಧವ್ಯ ಖಂಡಿತವಾದ ಎಂಕಡ ಎಡ್ಡೆ ಬಾಂಧವ್ಯ ಪಂಡ ರೂಪೇಶಿನ ಎಡ್ಡೆತನ ರೂಪೇಶ್ ಖಂಡಿತವಾದ ಒಂಜಿ ಸ್ವಾರ್ಥಿ ಜನ ಎಡ್ಡೆ ಜನ. ಸೊ ಆ ಬಾಂಧವ್ಯ ನಾವು ಬೇತದಾಲ ಬಾಂಧವ್ಯ ದಯಮಣ್ಣ ಎಂಕ್ಲಡ ವಾ ಲೇಣದೇಲ ಲಜ್ಜಿ ರೂಪೇಶ್ ಇಡಲ್ಲ ಎಂಡಲ್ಲ ವಾ ಲೇಣದೇಲ ಲಜ್ಜಿ ಬಟ್ ಯಾನೆಂಜಿನ ಮನ್ಪೆ ಪನ್ನಗ ದಾದಾಲ ಮಲ್ಪು ನಲ್ಲ ಸಾಧನೆ ಮಲ್ಪುನಂಚಿನ ವ್ಯಕ್ತಿ ನಲ್ಲ ಎಡ್ಡೆಡ್ಡೆ ಪ್ರಾಜೆಕ್ಟ್ ಕೊರಡು ಪನ್ಪಿನಂಚಿನ ಉದ್ದೇಶ ಎತ್ತಿನಂಚಿನ ವ್ಯಕ್ತಿ ರೂಪೇಶ್. ಸೊ ರೂಪೇಶ್ಗೆ ನಮ್ಮ ಖಂಡಿತವಾದ ಸಪೋರ್ಟ್ ಮಾಡ್ಬೋದು ಅಂಚಾಂಡ ಮಾತ್ರ ನಲ್ಲ ತುಳುಲ ಬುಲೆವು ಕನ್ನಡಲ ಬುಲೆವು ಬಾಕಿದ ನಮ್ಮ ಎಂಚಿನ ಅವು ಭಾಷೆ ಉಂಡು ಆ ಭಾಷೆಲು ಪೂರ ಬುಲೆವು ರೂಪೇಶ್ ದಾತ್ರ ಅಂದೆ. ಎಸ್. ಏತೋ ಜನ ಒಂಜಿ ಪಾತೆರ ಬಣ್ಣೊಂದುಲ್ಲೆರ್ ರೂಪೇಶ್ ತುಳುಕು ದಾದ ಮಂದಿರ್ ತುಳುಕು ತುಳು ತಕ್ಲೆಗ್ ದಾದ ಮಂದಿರ್ ಅಂದ್ ಇರೆಗೆ ಗೊತ್ತುಂಡು ಲಾಕ್ಡೌನ್ 5,000 ಜನತ ಫ್ಯಾಮಿಲಿ ದಕ್ಲೆಗ್ Kit ಕೊರ್ನ ಅಂಚಿನ ಆವಡು ಅವಳು ಗುಡ್ಡೆ ಕಾಡು ನಾಡೊಂದು ಪೋದು ತುಳುವೇರು ಮತ್ತ ಓಲುಲ್ಲೇರು ಓಡೆಗ್ ಸಾದಿ ಇಜ್ಜಿ ಅಂಚಿನಡೆ ಸಾದಿ ಮಂತ ಒಂದು ಪೋದು ಏತೋ ಜನ ಬಂಗಾಡಿತ್ತೀರ ಅಕಲ್ನಾಡೆ ಗಿರೆಗ್ ಪೋ ಏರೆಗ್ಲ ಮುಟ್ಟೆ ರಾವಂದಿನಿ ಅಂಚಂಚಿನ ಗುಡ್ಡೆ ಕಾಡುಗೆ ಬರೋ ಪೋದು 5,000 ಇಲ್ಲಲೇ ಕಿಟ್ಟು ಕೊಡ್ತೀರಿ ಎರಿಗ ವಿಷಯ ಗೊತ್ತಿತ್ತನೆ ಎಂಕ್ ಅಪಗ ಗೊತ್ತಿತ್ತು ಎಂಕ್ ಈ ಓಟಿಟಿಗೆ ಏಪ ತೋಯರ ಅಪಗ ಗೊತ್ತಾಯ್ತು ಎಂಕ್ ಐದಕ್ಕೆ ಏನು ಐತ ಬಗ್ಗೆ ಅಂದು ತೂಯೇನೆ ಅಂದು ಯಾನೆ ಜೋದನು ದಾಯೆ ಅಪಣ ರೂಪೇಶ್ ದಾಯೆ ಇತ್ತು ಕೊರಿಯರ್ ದಾಯ ಪಣಗ ಅಂಚಿನ ಒಂಜಿ ಹಾರ್ಟ್ ಇತ್ತು ನೀಡಾತ ಅಂಚಿನ ಎಡ್ಡೆತನ ಇತ್ತಿನ ತಾತರ ಆರು ಬಂಗದಕ್ಲಿಗೆ ಹೆಲ್ಪ್ ಮಾಡ್ತಾರೆ ಪೋಯರು ಸೊ ಒಂದೇನು ನಮ್ಮ ಖಂಡಿತವಾದ ಮೆಚ್ಚೋಡು ದಾದ ಜಾ ಪ್ರತಿ ಯಾರು ತಪ್ಪು ಮಲ್ಪಂದಿನ ಅಕ್ಕುಲಿ ಏರ್ಲಜ್ಜಿ ಯಾನು ರೂಪೇಶ್ನ ದಾಲ ತಪ್ಪಿಜ್ಜಿನ ಪನ್ಪೇನ್ ಖಂಡಿತವಾದ ದಾಲ ತಪ್ಪಿಜ್ಜಿ ಒಂಜಿ ಇಲ್ಲಡು ಒಂಜಿ ಇಲ್ಲಡು ದಾನೆ ಅಪ್ಪನು ಬಣ್ಣಾಗ ಒಂಜಿ ಇಂಜಿ ಬಾಲೆ ಮಲ್ಲ ಹೊಡೋದು ಬಾಲೆ ಬೂರುಂಡು ಫಸ್ಟ್ಗೆ ಫಸ್ಟ್ಗೆ ತಿರ್ತು ಬೂರ್ದು ಐದೊಕ್ಕ ಲಕ್ಕದ ಒಂಥರ ಕಲ್ತು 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 ಕಲ್ತದ ಬೊಕ್ಕವು ನಡಪೆರ ಕಲ್ಪು ಸೊ ಅಂಚಾದ ಒಂದು ವೇಳೆ ತಪ್ಪಿತ್ತಂದ ಅವೇನು ಅವು ಎಲ್ಲಿಯ ತಪ್ಪು ಅವು ಮಲ್ಲ ಸಂಗತಿ ಆತು ಅವೇನು ಈ ನಮ್ಮನ್ನೇ ಬಿಲ್ಡ್ ಮಲ್ತದ್ದು ನಮ್ಮನೆ ಹುಡುಗಿ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಕನ್ನಡದ ಕಾರ್ಯಕ್ರಮಕ್ಕೆ ಹೋನಾಗ ಒಂಜಿ ವೇಳೆ ಎಲ್ಲಿಯ ತಪ್ಪಿತ್ತಲ್ಲ ಅವೇನು ಮಲ್ಲ ಮಟ್ಟದ ಒಂಜಿ ಅವಹೇಳನ ಮಲ್ಪುನು ಒಂಜಿ ತೇಜೋವಾದ ಮಲ್ಪುನು ಅವು ಸರಿಯತ್ತು ದಯಪಣ ನೆಕ್ಸ್ಟ್ ಬುಲೆಯೊಂದು ಬರ್ಪಿನ ಅಂಚಿನ ಹುಡುಗಿ ಎಡ್ಡೆ ಪ್ರಾಜೆಕ್ಟನ್ನು ಕೊಡ್ತೀನಿ ಅಂಚಿನ ಹುಡುಗಿ ಸೊ ಅಕ್ಲೆಗ್ ನಮ್ಮ ತುಳುತ ಜನಕ್ಕೆ ನಮ್ಮ ಸಪೋರ್ಟ್ ಮಲ್ಪನ ಬಿಡ್ದು ತುಳುತ ಅಕ್ಲೆ ನಮ್ಮ ಇಂಚೇನೆ ದೊಂಕೊಂದು ಬತ್ತಂದಂಡ ಅಪ್ಪಂಡ ನಮ್ಮ ದಾದ ಉಂಡು ನಮ್ಮ ಅಪ್ಪಂಡ clean and neat ಪನ್ನಗ ಪ್ರತಿಯೊಂಜೆಲ್ಲ ನಮ್ಮ ಎಣ್ಣೆ ಲೆಕ್ಕನೆ ಮಲ್ತೊಂದು ಪೋಪಿನ ಅಂಚಿನ ವ್ಯಕ್ತಿ ನಮ್ಮ ನಾಡೋಡಪ್ಪನು ಅವು ಏತ್ ಜನ ತಿಕ್ಕೇರು ಅವನೇ ನಾನು ಅನ್ಕೇನು ಏನು ಅಂಚಾದಪ್ಪನಾಗ ರೂಪೇಶ್ ಶೆಟ್ಟರು ದಾಲ ಒಂಜಿ ತುಳು ತುಳು ತಾವತ್ತಂದ ಒಂಜಿ ತುಳು ಪದ್ಯಲೇನು ಪಂಡು ಪಡಂತೇರು ಯಾನ್ O T T program ತೂತೆ ತುಳು ರ್ಯಾಪ್ ಪನ್ಪಿನ ತುಳುನಾಡು ಕನ್ನದಿನಿ ರೂಪೇಶ್ ಖಂಡಿತವಾದ ಖಂಡಿತ ಅಪ್ಪನ ತುಳುಕು ಅಪ್ಪನ ಆತ ಬಂಗ ಅಪ್ಪನ ಅವು ದಾಲ ಓಲ ಇಜ್ಜ ಒಂಜಿ ವೇಳೆ ಒಂಜಿ ಎಲ್ಲಿಯ ಮಟ್ಟದ ದಾದ ಅವಲ ದಾದ ದಾದ ಮಲ್ದಿರಂದು ಎಂಚಿನ ಅನ್ಯಾಯ ಮಲ್ದಿರು ನಂಗೆ ತುಳುತಾಕುಲು ನಿಜವಾದ ಹೆಮ್ಮೆ ಪಡೋಡಾಕೊಂಡು ಅಂಚಿನ ಬೇಲೆ ಮಲ್ದಿರ ಅಂಚಿನ ಒಂಜಿ ಪ್ರೋಗ್ರಾಮು ಪೋತೀರಿ ಏರಿಗಳ ಚಾನ್ಸ್ ಸಿಕ್ಕುದಿಜಿ ಶೈನ್ ಶೆಟ್ಟಿ ಬೊಕ್ಕ ನಮ್ಮ ರೂಪೇಶ್ ಶೆಟ್ಟಿ ಮಕ್ಕಳು ಕಡಿ ಜನಕ್ಕೆ ಮಾತ್ರ ದಿಕ್ಕದೀನಿ ಸತ್ಯ ವಿಷಯ ನಿನ್ನ ಮಣ್ಣಾಗ ಗಡಿನಾಡ ಕನ್ನಡಿಗೆ ಆನಂದ್ ಪನ್ಪಿನ ಆತ ಧೈರ್ಯ ಇರಲಿಲ್ಲ ಜಾಡ ಆ ಧೈರ್ಯೋಡು ಅದು ಆರು ಪಂತಿರತ್ತ ಅವು ಗ್ರೇಟ್ ಅವು ತಾನೇ ಅಂಡ ಇಟ್ಟು ತಪ್ಪುಂಡು ನಮ್ಮ ಇಂಡಿಯಾದು ಲೈ ನಮ್ಮ ನಮ್ಮ ಇಂಡಿಯನ್ಸ್ ಪನ್ಪ ನಮ್ಮ ಪಿದೆ ಪೋಂಡ ಇಂಡಿಯನ್ಸ್ ಪನ್ಪ ನಮ್ಮ ಮತ್ತೆ ಕರ್ನಾಟಕದ ಪಿದೆ ಪೋನಾಗ ನಮ್ಮದಾದ ಅನ್ಪ ನಮ್ಮ ಎಂಕುಲು ಕನ್ನಡದಕ್ಕಲು ಅನ್ಪ ನಮ್ಮ ಮೂಲೆಂಚಿರ ಅನ್ಪ ನಮ್ಮ ನಮ್ಮ ತುಳು ತಗೊಳ್ಳು ನಮ್ಮ ಅಪ್ಪೆ ಭಾಷೆ ತುಳು ನಂಗೆ ತಾನೇ ಪಂಡ್ರೆ ಅಲ್ಲಿ ಪಣೋಲೇತೆ ನಿಜವಾದ ನಮ್ಮ ಹೆಮ್ಮೆ ಪಡೆ ಹುಡ್ದಾಯ ಪನಾಗ ಬಿಗ್ ಬಾಸ್ ಲೆಕ್ಕ ಅಂತಿನ ಮಲ್ಲೊಂಜಿ ಪ್ರೋಗ್ರಾಮ್ಗೂ ರೂಪೇಶ್ ಅನ್ನೆ ಪೋತೇರಿ ಸೊ ಅರೆಗೆ ನಮ್ಮ ಖಂಡಿತವಾದ ಓಟು ಪಾಡಗ ನಮ್ಮ ನಮ್ಮ ತುಳುನಾಡದ ನಮ್ಮ ಹುಡುಗ ನಮ್ಮ ಗೆಂದಾಗ ನಮ್ಮ ಅವು ಪಾಡು ನಮ್ಮ ಮನಸ್ಸಿಗೆ ನಮ್ಮ ಏನೊಂದು ಇದು ನಮ್ಮ ಮಾತೆಕ್ಕಲ ನಮ್ಮ ಒಂಜಿ ಎಲ್ಲೆಲ್ಲಿ ವಿಷಯ ನಾಡು ನಾಡು ನಮ್ಮ ನಮ್ಮ ಇಲ್ಲಾಡಿ ಎಂಚ ಬದುಕು ನಮ್ಮ ಇಲ್ಲಾಡಿ ಮಾಡ ತಪ್ಪುಲು ಎತ್ತು ಹಾಪುಂಡು ನಮ್ಮ ಇಲ್ಲಾಡಿ ನಮ್ಮ ಪೇರೆಂಟ್ಸ್ ತಪ್ಪು ಹಾಪುಂಡು ನಮ್ಮ ಜೋಕ್ಲೇಟ್ ತಪ್ಪುಂಡು ತಪ್ಪು ನಮ್ಮ ಬೇತೆಕ್ಲೇಡ್ ಎರಡಲ್ಲ ನಮ್ಮ ಸಂಬಂಧಕ್ಲೇಟ್ ತಪ್ಪು ಹಾಪುಂಡು ಇಲ್ಲಾಡು ನಮ್ಮ ಒಟ್ಟು ಕೂಡುಗೊಟ್ಟು ಒಟ್ಟಿಗೆ ಒಪ್ಪುನಾಗ ಅಪ್ಪಕಂಡ ಆ ತಪ್ಪು ನಿಕ್ಲು ಮಲ್ಲ ಮಲ್ತಂದ ಅವರು ಬದುಕೇರು ನಿಜ ನಮ್ಮ ಹೊಂದಾಣಿಕೆ ಮಲ್ತೊಂದು ಫೋಂಡ ಮಾತ್ರ ಸಂಸಾರ ಆಪಿನ ಅಂಚೆನೆ ಒಂದುಲ ಸೊ ಖಂಡಿತವಾದ ಏನು ಬರ್ತಾ ರೂಪೇಶ್ ಅನ್ನೇ ಗೆಂದದು ಬರೋದು ನಮ್ಮ ನಮ್ಮ ಮಾತಿನಲ್ಲಿ ಸಪೋರ್ಟ್ ಬೋಡು ಖಂಡಿತವಾಗಿ ಕೆಲವು ಪನ್ಪಿನಾಕಲು ಉಲ್ಲಿರ ಅಂಡ ದಯಮಾಲ್ತು ತೂದು ಬಲ್ಲಿ ದಾದ ಆತನ ಬಂಡದ ವರ ಕಂಪ್ಲೀಟ್ ವರ ಬಿಗ್ ಬಾಸ್ ಒಂದು ತೂಲಿ ನಿಕ್ಲಿ ಊಟ ಪೂರ ತಿಕ್ಕುಡವು ಸೊ ನಿಕ್ಲು ತೂಂಡ ನಿಕ್ಲಿ ಗೊತ್ತಾ ರೂಪೇಶ್ ಎಂಚ ಜೆನ್ಯೂನ್ ಅದು ಉಲ್ಲೇರು ಬಂಡದು ಸೊ ಏರೆಗ್ಲಾಡು ರೂಪೇಶ್ ಅಂದತ್ತು ಬೇತೆ ಏರೆಗ್ಲಾಡು ತುಳುನಾಡು ಬಂಗ ಬಾರ್ಪಿನ ಆತನ ದಾದಾನ್ಲ ಒಂಜಿ ಪ್ರಾಜೆಕ್ಟ್ ಮಲ್ಪನ ಅಕುಲು ಒಂಚೂರು ಇಂಪ್ರೂವ್ ಆಯಿರ್ನಾಂಡ ಬಂಗ ಬಾತದ ಇಂಪ್ರೂವ್ ಆಯಿರ್ನಾಂಡ ಅಕುಲು ಇಂಪ್ರೂವ್ ಆಯಿ ಕೂಡಲಿ ಅಕಲ ಮಿತ್ತು ಅಸೂಯೇಡು ನಮ್ಮದಲ್ಲ ಪನ್ಪಿನ ಖಂಡಿತವಾದ ತಪ್ಪು ಮಲ್ಲ ಅನ್ಯಾಯ ಮಲ್ತಿರ್ದಂಡ ನಮ್ಮಲ್ಲ ಖಂಡಿತವಾದ ಪನ್ಪ ಅಂದಪ್ಪ ಅಚ್ಚ ಮಲ್ತಿರಂದು ಅಂಚೆ ಬಾಲ ಮಲ್ದು ಜೇರಿ ಸೊ ಅರೆಗೆ ಅಂಚಿನದಲ್ಲ ಒಂದು ಎಲ್ಲಿಯ ತಪ್ಪು ಇತ್ತು ನನ್ನ ಕ್ಷಮೆ ಕೊರಲಿ ನಮ್ಮ ಹುಡುಗಿ ನಿಮ್ಮೆಲ್ಲ ಬಿಗ್ ಬಾಸ್ ಪೋತೆ ನಮ್ಮ ಹೆಣ್ಣು ಮಲ್ತು ಕೊರಕ ರೂಪೇಶ್ ಶೆಟ್ರೇನು ನಮಕ್ಕೆ ಆ ಗರಿಮೆ ನಂಕೆ ದಿಕ್ಕುನು ಆ ಹಿರಿಮೆ ನಂಕೆ ದಿಕ್ಕುನು ನಾನು ಬಂತೆ ಒಂಜಿ ನೆನಪು ಪಾತಿರ್ನಿ ಪಂದ ತುಳು ಇಂಡಸ್ಟ್ರಿಡ್ ನಾರ್ಮಲ್ ಟೈಪುದ ಒಂಜಿ ಕಾಮಿಡಿ ಸಿನಿಮಾ ಕತೆ ಒಂತೆ ಕಮ್ಮಿ ಇಪ್ಪುನ ಸಿನಿಮಾಲು ಬನ್ನ ಟೈಮುಡು ಗಿರ್ಗಿಟ್ ಪನ್ಪುನ ಅಂಚಿನ ಒಂಜಿ ಐತಿಹಾಸಿಕ ದಾಖಲೆ ಸಿನಿಮಾ ಬತ್ತನು 14 ರಾಷ್ಟ್ರಡ್ at the time release ಆಯಿನಂಚಿನ ಸುರೂತ ತುಳು cinema continuous ಒಂಜಿ 100 ದಿನ ಮುಟ್ಟ continuous house full ಆಯಿನಂಚಿನ cinema ಸಾರ್ವಕಾಲಿಕ ದಾಖಲೆ ಬನ್ನಡಿ ಬಣ್ಣ ಕಲೆಕ್ಷನ್ the ವಿಷಯ ಆವಡು ಹೈಯೆಸ್ಟ್ ತುಳುವೇರು ತುವಿನ ಸಿನಿಮಾದ ಲೆಕ್ಕಗಾವಡು ವಾ ಮೂಲೆಡ್ ತುಳು ಸಿನಿಮಾಲು ಬಿಡುಗಡೆ ಆವೊಂದಿತ್ತು ಜಿ ಪನ್ಪುನ ಜಾಗೆ ಒಂಜಿ ಪುದರ್ ಇತ್ತಂಡ ಅವೇನು ಪೂರ ಒಂಜಿ ಮುಟ್ಟಿನಂಚಿನ ಫಸ್ಟ್ ಸಿನಿಮಾ ಒಂಡ ಗಿರ್ಗಿಟ್ ಐಟ್ಲ ಇರ್ನಲ್ಲ ರೂಪೇಶ್ನಲ್ಲ ಒಂಜಿ ಬಾಂಧವ್ಯ ಆ ಸಿನಿಮಾದ ಟೈಮ್ದ ನಾರ್ಮಲ್ ನೆನಪು ಮನ್ಪುನಿ ಬಂದಾಂಡ ನಾರ್ಮಲಿ ಅದು ಏರು ಸಿನಿಮಾ ಮಲ್ತಂಡ ನಂಗೆ ಎಂಕೊಂಜಿ ದಾಲ ಪಾತ್ರ ಕೊರಿಯರ್ದಂಡ ಯಾನು ಎಂಕೊಂಜಿ ಇದು ಟೈಮ್ ಬಂಡಿರ್ದಂಡ ಆ ಟೈಮ್ ಹುಡ್ದು ಕಾಲು ಗಂಟೆ ಅಂತ ತುಂಬುಪ್ಪೆ ಎದೇ ಬಂದಾಗ ಯಾನು ಆ ಕಾಲೇನು ಪ್ರೀತಿ ಮಲ್ಪೆ ನಮ್ಮ ಉದ್ದೇಶದಾದ ಬಂದಾಗ ನಂಗೆ ಭಾರಿ ಬಂಗೊಡಿತೀನಿ ಅಕುಲು ಯಾನ್ಲಾರಿ ಭಾರಿ ಬಂಗೊಡಿತೀನಿ ಎಂಕೊಂಜಿ ಈ ಒಂಜಿ ಚಾನ್ಸ್ ಸಿಕ್ಕಿದ್ದು ಫಿಲ್ಮ್ ಮೂಡು ಲೆಪ್ಪುನ ಏನಲ್ಲಿ ಏನು ಮೋಕೆ ಮಲ್ಪೇರು ಖುಷಿ ಆತನ ಜನಗಳಿಗೆ ಸೊ ಅವೇ ಆ ಮೋಕೆ ಮಲ್ದ್ರೆ ಯಾನು ಜೀವ ನೋಡು ಹೊರ್ತು ನೋಡು ಬಂದಿನ ಉದ್ದೇಶಡು ಬೊಕ್ಕ ಆ ಕಲೆಕ್ಕೆ ಯಾನು ಮರ್ಯಾದೆ ಗೊತ್ತ ಕರೆಕ್ಟ್ ಟೈಮ್ ಫೋನ್ ಇತ್ತೆ ಬೊಕ್ಕ ರೂಪೇಶ್ ಇಂಜಿನ ಪಂಡೇರವಿನ ಯಾನು ಕರೆಕ್ಟ್ ಮಲ್ತೊಂದಿತ್ತೆ ಬೊಕ್ಕ ನವೀನ ನಕಲ್ ನಾಡು ಬಾಕಿ ದಾಖಲ ಭೋಜನ ಅವಡ ನನ್ನ ಅರವಿಂದ ನನ್ನ ಮಾತೇನಲ್ಲ ಸಹಕಾರ ದಿಕ್ಕೊಂತೀನಿ ಬಾಕಿದ ಆರ್ಟಿಸ್ಟ್ನಗಳ ಸಹಕಾರ ದಿಕ್ಕೊಂತೀನಿ ತಂತ್ರಜ್ಞರನ್ನ ಮಾತೇನಲ್ಲ ಸಹಕಾರ ದಿಕ್ಕೊಂತೀನಿ ಸೊ ಅಂಚ ಅದು ರೂಪೇಶ್ ಆತ ಟೈಮ್ ಏತು ಬಿಸಿ ಇತ್ತೇರು ಪಣ್ಣಾಗ ಒಂಜಿ ಮೇಟ್ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ಲ ತೋಡು ರಾಕೇಶನ ಡೈರೆಕ್ಷನ್ ಮಲ್ತೊಂತಿರು ಮಾತೆಲ್ಲ ಮಲ್ತೊಂತಿರು ಆಮೇಲೆ ತೋಡು ಅರ ಫಸ್ಟ್ ಪ್ರಾಜೆಕ್ಟ್ ಅವತ್ತಂದೆ ಒಂದು ಐದು ರಡ್ಡು ಪೆಟ್ಲ ತಿಂತಿರಾರು మన పెట్టి తింತಿನ ಬಂದಾಗ ಆ ಪ್ರಾಜೆಕ್ಟ್ ಮಲ್ತದ ಆ ಪೆಟ್ಟು ತಿಂತಿರಾರು ಸೊ ಈ ಪ್ರಾಜೆಕ್ಟ್ ಎಡ್ಡೆ ಅವ್ರು ಮನ್ಪಂಚಿನ ಉದ್ದೇಶ ಭಾರಿ ಬಂಗವಾರ ಅಂತೀರಿ ರಾತ್ರಿ ಪಗೇಲ್ ಬಂಗವಾರ ಅಂತೀರಿ ಸೊ ಅಂಚ ಅದು ಬಾಂಧವ್ಯಲ್ಲಿ ಇಂಚೆನೆತ್ತಿರಿ ನಾನು ಎನ್ನ ವರ್ಕ್ ಮಲ್ತೊಂತೆ ಆರು ಅರ್ನ ವರ್ಕ್ ಮಲ್ತೊಂತೀರಿ ಅಂಚ ಅಂಡ ಆ ವರ್ಕ್ನ ಆರು ಮಲ್ಪನಂಚಿನ ವರ್ಕ್ನೇ ನಾನು ತೂತಿನೇ ಸೊ ಆ ಏತು ಬಂಗವಾಯ್ದಿರೋ ನಿಂಗೆ ಗೊತ್ತು ಅಂಚ ಅದು ಆ ಹುಡುಗನು ಒರಾನೇ ನಮ್ಮನ್ನು ನಮ್ಮ ಒಂಜೇ ಬೆಟ್ಟಿಡು ತೀರ್ಥ ಪಾಡುಂಡ ಐಕ್ ಅರ್ಥನೇ ಇಜ್ಜಿ ಬೊಕ್ಕ ನಮ್ಮ ಮನುಷ್ಯರ ಅತ್ತಂತ ತೋಜಿನಿಗೆ ದಯವ ನಮ್ಮ ಮಾನವೀಯತೆ ಒರಿದು ಜಿಂದಾಪು ನಲ್ಲ ತುಳುವೇರಡ ನಮ್ಮ ತುಳುವೇರನೆ ನಮನೆ ನಮ್ಮ ದೊಂಕೆರೆ ಏಪಲ ಬಲ್ಲಿ ಇಂದ ಪಕ್ಕ ಬಂದ ಇತ್ತ ಈ ರೀತಿ ದಿನಟ್ಟು Bigg Boss O T T Bigg Boss ಟಿವಿದ ತೂವೊಂದುಲ್ಲೆ ಅಂದ್ ಬಂಡರೆ ರೂಪೇಶ್ ನನಲ ಒಂಜಿ 45 50 ದಿನ big boss the finale ಗುಂಡು ಎಂಚ ರೂಪೇಶ್ ಗೊಬ್ಬಿಯರ್ಂಡ ಫಿನಾಲದ ಸ್ಟೇಜ್ ಇಡು ಸುದೀಪ್ ನೊಟ್ಟಿಗೆ ಬರಿಟುಂತುನ ಒಂಜಿ ತಾಕತಾರೆಗ್ ಉಪ್ಪು ಪಣದ ಎಂಚ ಗೊಬ್ಬುಂಡೆ ಎಡ್ಡೆ ಬಂಡ ತೀರ್ ಪನ್ಪಿ ಎಂಜಿನ ಬಂದಾಗ ಆರು ಮನಸ್ಸನ್ನು ಏಪಲ ಒಂದು ಮಲ್ಪರೆ ಬಲ್ಲಿ ಎಂಜ ಮನಸ್ಸು ಎಳ್ಯ ಮಲ್ಪರೆ ಬಲ್ಲಿ ರೂಪೇಶ್ ಅಣ್ಣನ ಯಾನರೆ ಒಂಜಿ ಪಂಡ ಪಂಡ ಅರೆಗೆ ಪಂಡದಾಲ ತಿಕ್ಕುಜರ ಅಂಡಲೆ ಎಂಜಿನ ಬಂದು ಯಾನ್ ಎನ್ನೋದು ಆರು ಒಬ್ಬೇ ವಿಷಯಗಳ ಮನಸ್ಸನ್ನು ಎಳ್ಯ ಮಲ್ಪ ಮುಡ್ಚಿ ದಯ ಪಂಡಗ ಅಂದು ಅರೆಗೆ ಆರು ಪಂಡಗೆ ಕೆಲವು ವಿಷಯಗಳಿಗೆ ಫಸ್ಟ್ ಆದಪ್ಪು ಕೆಲವು ವಿಷಯಗಳಿಗೆ ಫಸ್ಟ್ ಆದಪ್ಪು ಆಂಡ ಮನಸ್ಸನ್ನು ಗಟ್ಟಿ ಮಲ್ತೋನಡ ಆರು ಆರು ಬೈದಿನ ದಯಗೆ ಆರ್ನ ಏಮುದಾದ ವಿನ್ ಅವಡ್ ಮಾಡೋದು ಬಟ್ ಆತ ಸುಲಭ ಇಜ್ಜಿ ದಯ ಪಂಡಗ ಮಾತಾ ಕಡಿಟ್ಲ ಮಾತಿರಲ ಒರಿಯಂತುಂಡ ಒರಿಯಾಗ ಆಪುಜಿ ಅಂಚೆತ್ತಿನ ಅವಳು ನಡಪಂಚಿನ ವಿಷಯ ಗೇಮ್ ಅವು ದಯಪಣ್ಣ ಒರಿಯಾಗ ಫುಲ್ ಮಾರ್ಕ್ಲ ಕೊರ್ರೆ ಗೊತ್ತಿಜ್ಜಿ ದಯಪಣ್ಣಗ ಆನ ಒಂದೇನು ಪನೋಡ ಆನ ಎಂಚಿನ ಮತ ಬೊರ್ಚಂದಿನ ವಿಷಯ ಉಂಡು ಅವೇನು ಪನೋಡ ಬೋಡಿತ್ತಿನ ವಿಷಯ ದೆತ್ಪರ್ಲ ಗೊತ್ತಿಜ್ಜಿ ದಯಪಣ್ಣ ಟಾಸ್ಕೆ ಅಂಚ ಉಂಡು ಸೊ ಒರಿಯಾನ ಒರಿ ಎಲಿಮಿನೇಟ್ ಮಲ್ತೊಂದು ಉಪ್ಪುನಂಚಿನ ಆ ಗೇಮುಡು ಮೇರು ಕರೆಕ್ಟ್ ಆದ ಇತ್ತದ ಇತೊಟ್ಟು ಉಲ್ಲೇರು ನಲ್ಲ ಫುಲ್ ಒವ್ವೇ ವಿಷಯ ಬೊರ್ಚಿ ಬಾಗಿದಾಗಲು ಪೋಯಿನಾಕ್ಲು ಅವು ಎಲಿಮಿನೇಟೆಡ್ ಅವು ಬೇಸಂಗತಿ ನಾವು ಪಿದೇ ಬೋದು ತೂಕಾಗಲು ಫಾತಿರ್ಗ ಗೇಮದ ಬಗ್ಗೆ ಮಾತ್ರ ಕಾನ್ಸಂಟ್ರೇಷನ್ ಮಲ್ಪಡು ಖಂಡಿತವಾದ ವಿನ್ನಾದ ಬರ್ಪೇರು ಕಿಚ್ಚ ಸುದೀಪ್ ನೊಟ್ಟಿಗೆ ಖಂಡಿತವಾದ ಉಪ್ಪು ಇರ್ಬಾರ್ದು ಯಾನ ಪಂತಾನೆ ಇತ್ತ ಬಿಗ್ ಬಾಸ್ ತೂವೊಂದು ಪುನಃ ಏತೋ ಒಂಜಿ ವೀಕ್ಷಕರು ಪಣ್ಣೊಂದುಲ್ಲಿರು ರೂಪೇಶ್ ನೆಟ್ ಒಂತೆ ನಾಟಕ ಮಂತೊಂದುಲ್ಲಿರು ಪಂಡ ಈ ರೀತಿ ಓ ಟಿ ಟಿಲ ತೂತೆ ಪಣ್ಣೊಂದುಲ್ಲರು ಟಿ ವಿಲ ತೂತೆ ಪಣ್ಣೊಂದುಲ್ಲರು ಇರೇಗ ದಾದೆ ಎನ್ನೊಂದೊಂದು ದಾದೆನ ದಾದೆ ನಾಟಕ ಮಲ್ಪುನ ಅವ್ಳು ನಾಟಕ ಮಲ್ಪುನ ದಾದೇನು ನಾಟಕ ಮಲ್ತಂದು ನನಗೆ ಗೊತ್ತಾಪುಜಿಂದ ಈ ನಮ್ಮನೆ ಆತ ಕ್ಯಾಮರಾ ಉಂಡು ಆಯ್ತು ಎದುರು ನಾಟಕ ಮಲ್ಪರೆ ಸಾಧ್ಯ ಉಂಟು ಅತ್ತನ್ನ ಯಾವ O T T ಏತು ಐವನ ಅಜ್ಪನ ದಿನದ ಅನ್ನ ಇತ್ತೇರು ಐದು ಒಕ್ಕ ಅಕ್ಲೇನು ಈ ಓಡೆಲ್ಲ ಬಿಡ್ತುಜೇರು ಒಂಜಿ ಇಲ್ಲಡೆ ಸಮಾತ ಒಂಜಿ ಟಚ್ ಇಜ್ಜ ದಿನ ಸಂಪರ್ಕನೇ ಇಜ್ಜಿಂದಂಡ ಆ ವ್ಯಕ್ತಿಗೆ ಐದು ಒಕ್ಕ ಡೈರೆಕ್ಟ್ ಆದ ಬಿಗ್ ಬಾಸ್ದ ಒಂದೇ ವೇದಿಕೆಗೆ ಟಿ ವಿದ ಶೋಗೆ ಬರ್ತೇರಿ ಸೊ ಈ ಒಂಜಿ ಲೆಕ್ಕ ಪಾಡಲಿ ಅಪ್ಪನ ಇಲ್ಲದಕ್ಕೆ ಏತು ಮಿಸ್ ಮಲ್ದು ಪೋಡು ರೂಪೇಶ್ ಶೆಟ್ರು ಅಪ್ಪನಾರ ನಾ ಫೀಲಿಂಗ್ ನಾರಿ ಏರಡಪ್ಪ ನೋಡು ಒಂಜಿ ಅವೇನು ನಮ್ಮ ಯೋಚನೆ ಮಲ್ಪೋಡು ಇಲ್ಲದಕ್ಕಡ ಪಾತ್ರೆ ಗೊತ್ತುಜ್ಜಿ ಫೋನ್ ಇಜ್ಜಿ ದಾಲ ಜೌದಾಲ ಜಾನ್ ತೂಪಿನ ಹಾಕ್ಲಿಕ್ಕೆ ಅನ್ಪ ಪನ್ಪೆ ನಾಟಕ ಮಲ್ತೊಂದುಲ್ಲ ನಿಕ್ಲು ಖಂಡಿತವಾದ ತೂಲೆ ಬಿಗ್ ಬಾಸ್ ತೂಲೆ ಆ ಏತ್ ಬಂಗೊಂಡು ಪ್ರತಿ ಎಂಕ್ ಗೊತ್ತುಂಡು ದಾದ ಮನ್ನ ಯಾನ್ ಗಡಿ ಗಡಿ ಓಲಿತ್ತುಂಡಲ್ಲ ರಾತ್ರಿ ಬೋದು ಬಿಗ್ ಬಾಸ್ ತೂಪೇನು ಆ ಕಷ್ಟ ಹೆಂಗೆ ಗೊತ್ತಾವು ನಾಟಕನೇ ಅವು ಅವು ಕಷ್ಟ ಬರ್ಪಿನ ನಾಟಕ ಪ್ರತಿಯೊಂದು ಯಾನ್ ಲೈವ್ ತೂತಿನಿ O T T live ಇತ್ತು ಇತ್ತೆಲ್ಲ ಲೈವ್ ಉಂಡು ಕೆಲವು ಮ್ಯೂಟ್ ಮಲ್ಪಿ ರಾತ್ರಿ ಬಟ್ ಎಂಕ್ಲೇ ಗೊತ್ತು ನಾವು ಏತು ಬಂಗ ಒಪ್ಪವಲು ಏರೆಗಳ ಸಂಪರ್ಕ ಒಪ್ಪಂದೆ ಒಂಜಿ ಇಲ್ಲದಾಕ್ಲೆ ಒಂಜಿ ಫೋನ್ ಮಲ್ಪೋಡು ನಾನು ಫೋನ್ ಮಲ್ಪರೆಚ್ಚಿ ಸೊ ಒಂಜಿ ಪಿಕ್ಚರ್ ರಿಲೀಸ್ಗುಂಡು ಆಯ್ತಾ ನೆತ್ತ ಮಂಡೆ ಚೋಪನಾಗ ಓವೇನೊಂದು ಮಂಡೆ ಚೋಪನ ಒಂಜಿ ಮೇಟ್ ಒಂಜಿ ಪ್ರೀತಿ ಒಂಜಿ ಪ್ರೀತಿಲ ಕಾತುಕೊಳ್ತು ನಾವೆಲ್ಲ ನಾವು ಅವಾಯ್ಡ್ ಮಲ್ತದ್ದು ದುಂಬು ಪೋಡು ಗೇಮ್ ಗೊಬ್ಬೋಡು ಎಂಚ ಏತು ಬಂಗಪ್ಪು ಆಯ್ತೆದ್ರು ನಮ್ಮ ಬನಪ ನಾಟಕ ಬಂಡದು ಬಂಗೊಂಡನ್ನ ಸಾಧ್ಯನೇ ಇಜ್ಜಿ ಅದು ಸುಲಭಲ ಇಜ್ಜಿ ಬಿಗ್ ಬಾಸ್ಡ್ ಅವಳು ಒಂಜಿ ಆ ಸ್ಪರ್ಧೆ ಮಲ್ಪುನ ಬಂದಾಗ ಅವು ಸುಲಭ ಅವು ಭಾರಿ ಬಂಗೊಂಡು ಅವು ಎಂಕ ತೂತಿನಾಗ ಹೆಂಗೆ ಗೊತ್ತು ನಿಕ್ಕುಲ್ಲ ಒಂಚೂರು ತೂಲೆ ನಿಕ್ಲೆ ಗೊತ್ತಾಪ ನಿಕ್ಲೆ ದುಂಬದ ಎಪಿಸೋಡ್ ಮೂರು ತೂರ ಗೊತ್ತಾಪ ನಾವು ಏತು ಬಂಗೊಂಡು ಅಪ್ಪಾಗ ಫೇಕ್ ಅತ್ತ ಅವು ಸತ್ಯನೇ ಬೊಕ್ಕ ಯಾನ ನೀನು ಅನ್ಪೆ ಬಂದಾಗ ನಾಟಕ ಮಲ್ಪುನು ಅವು ಮಲ್ಪುನು ಒಂದು ಮಲ್ಪುನು ಅತ್ತ ನಾವು ದಾದಲ ಒಂಜಿ ಪಂಡದ ಪೋಪಿನಿ ನಮ್ಮ ಬಾಯ್ಡು ಪಂಡದ ಪೋಪಿನ ಆ ಯಾನ ಐಕ್ ಮಾಡ್ತಾನೆ ಇತ್ತೆ ನಮ್ಮ ಒಂಜಿ ವಾಟ್ಸಪ್ ದಾದಲ ಒಂಜಿ ದಾದಲ ಒಂಜಿ ಮೆಸೇಜ್ ಮಲ್ಪುನಾಗ ನಮ್ಮ ಒಂಜಿ ಮೆಸೇಜ್ ಮಲ್ಪುವ ಒಂಜಿ ವೇಳೆ ನಂಗೆ ಬೊರ್ಚಿದ ನಂಗೆ ಡಿಲೀಟ್ ಮಲ್ಪೊಲಿ ಆಂಡ ಅವಳು ಈತ ಸುತ್ತೋಲು ಈತ ಕ್ಯಾಮರಲ್ಲ ಉಪ್ಪುನಾಗ ಸಡನ್ ಪನೋಡಾಪುಣಿತು ಎಂಜಿನಲ್ಲ ಅವಳು ಒಂಜಿ ನಮ್ಮ ಅಭಿಪ್ರಾಯವನ್ನು ಸಡನ್ ಪನೋಡಾಪುಣು ಬೊಕ್ಕೊಂಜಿ ಆಯಗಡ ರಾಕೇಶ್ ಅವಡು ಅದನ್ನ ಬಾಕಿದಾಕ್ಲಿಗೆ ಅವಡು ಎಂಜಿನಲ್ಲ ಪಂಡ ಎತ್ತಂದ ಸಡನ್ ಪನೋಡಾಪುಣ ಸಡನ್ ಪತ್ತು ಪೋಪುಣ ಡಿಲೀಟ್ ಮಲ್ಪರೆ ಸಾಧ್ಯ ಇದೆ ಪಂಡ ರೆಕಾರ್ಡ್ ಅದು ಆಪುಂಡು ಸೊ ಅಪ್ಪಕಂಡ ಒಂಜಿ ವೇಳೆ ತತ್ತದ ದಾಲ ಬತ್ತನ ಮನ್ಕ ನಮ್ಮ ದಾಯಕ ಈತ ಈ ಲೆವೆಲ್ಗೆ ನಮ್ಮ ದಾಯಕ ನೋಡು ನಮಕ್ ಆತ ಮಂಡೆ ಜನಂಕ್ ಮಂಡೆ ಉಂಟು ಆಂಡ ನಮ್ಮ ದಾಯ ಅಂಚ ನಮ್ಮನೆ ಅವೇ ಅನ್ಪಿನಿ ಒಂದು ಪೂರ ಅಂಚ ದಯ ಮಲ್ತದ ಯಾನೇನು ಅನ್ಪೆ ನಮ್ಮ ಹುಡುಗಿ ನಂಗೆ ಹೆಮ್ಮೆ ಉಂಡು ನಮ್ಮ ಹುಡುಗನ ನಮ್ಮ ನಮ್ಮ ರೂಪೇಶ್ ಶೆಟ್ರು ನಮ್ಮ ತುಳುನಾಡ್ದ ಒಂಜಿ ಮಲ್ಲ ಸೊತ್ತು ಅವನು ವಿನ್ ಮಲ್ತದ ಓಟು ಬಾರ್ದು ವಿನ್ ಮಲ್ಪುಗ ಬೊರ್ಚಾಂದಿನೇನು ಪೂರ ಬುಡ್ಕ ಈತ ಪಂಡದಲ್ಲ ನಲ್ಲ ಅರ್ನ ಬಗ್ಗೆ ಬೊರ್ಚಾಂದಿನ ಪಂಡ ಇತ್ತಿರದ ನಂಗೆ ದಾಲ ಮಲ್ಪರೆ ಆಪುಜಿ ಎತೋ ಜನ ಅವಾಗ ಪಂತಿನ ಗಾದೆಲ್ಲ ಉಂಡು ಅದು ಪನ್ನಾಗ ಒರಿ ದುನಿಯಾಗ ಎತೋ ಜನ ದೇವರಿಗೆ ಎತೋ ಜನ ನೆರ್ಪೇರು ಆಂಡ ದೇವರು ಅರ್ನ ಬೇಲೆ ನಾರ್ಮಲ್ ತೊಂದು ಅಂಚ ಸೊ ಈ ಒಂಜಿ ವಿಷಯ ಎಂಜಿನ ಅಂತ ಪನ್ನಾಗ ದಯಮಲ್ತದು ಬೊರ್ಚಾಂದಿನ ನೋಡ್ಚಿ ಎಡ್ಡೆನೆ ಎಂದಾಗ ಎಡ್ಡೆನು ತಿಂಕ್ ಮಲ್ತಂದಂಡೆ ಎಡ್ಡೆನೆ ಆಪಿನ ತಂದೆ ಬೊರ್ಚಾಂದಿನ ಆಪುಜಿ ಆಪನದಿಲ್ಲ.